ಸೊ ಓಕೆ ಉಜಿರೆಗೆ ಪೋತಿನ ವ್ಲಾಗ್ನ ಕೂಡ ಕಂಟಿನ್ಯೂ ಮಾಡ್ತಂದಿಲ್ಲ ಪಾರ್ಟ್ 2 ಮಸ್ತ್ ಮಲ್ಲ ಲೆಂತಿ ಆದಿತ್ತು ವೀಡಿಯೋ ವ್ಲಾಗ್ ಮಂದಿನ ಅಂಚ ಸೊ ನೆಕ್ಸ್ಟ್ ಎಂಕುಲು ಪಜ್ಜಿಯಾಡ್ಕ ಟೆಂಪಲ್ ಬತ್ತ ಒಂದು ನಮ್ಮ ಊರ್ದ ಪಂಡ ಮೊಕನ ಇಲ್ಲದ ಗ್ರಾಮದ ದೇವಸ್ಥಾನ ಅಂಚ ಬೂರುಂಡು ಕೈತಾಲೆ ಅಂಚ ಇಡೆಗ್ಲ ಬತ್ತ ಸೊ ಈಶ್ವರ ದೇವಸ್ಥಾನ ಪೊಯ್ ತೂಕ ಬಲೆ ಒಂದು ದೇವಸ್ಥಾನ ಅಲ್ಲ ಇಡೆಗ್ಲ ಲೆತ್ತೊಂದು ಬೈಜಾರ ಅಕ್ಕ ಓದ್ ಬರ್ಪ ಬಲೆ ನಿಕುಲ್ಲ ಬಂತು ರುಚುಲಾಗಿ ಊರ್ದ ದೇವಸ್ಥಾನ ದೂರದ ದೇವಸ್ಥಾನ ಗ್ರಾಮದ ಗ್ರಾಮ ದೇವಸ್ಥಾನ ಇತಿಹಾಸ ಪುರಾತನವಾದ ದೇವಸ್ಥಾನ ದೇವಸ್ಥಾನ ಬಂದು ಮತ್ತೆ ಕೈ ಮುಗಿದು ಪೋಯ್ ಜೋಜ ಸುದೀಪ್ ಕಾರ್ ದೇಖ್ಯಾರ ಇಂದು ಪಜ್ಜಿರಡ್ಕ ಟೆಂಪಲ್ದ ಸುದೆ ಸಂಗಮ ಆಪುಂಡು ಗೆಮ್ಮತ್ ಓಡಿ ಇತ್ತೆ ಎಂಕುಲು ಪೋನಾಗತುಲೆ ಎಂಚ ಇತ್ತನತೆ ಮುಲ್ಪ ಸೊ ಈ ಸರಿ ಮುರಣಿದ ಬರ್ಸಾಗ್ ಐರ್ದ ಬಕ್ಕ ಒಂಜಿ ಅಕ್ಕ ಕಡುಪುರಿಯರು ವಿಡಿಯೋ ತುಲ ಎಂಕುಲು ಮುರಣಿ ಪೋಯಿನ ಎಂಚ ಇತ್ತೆ ಫುಲ್ ನೀರು ಬೈದನಂದು ಸೊ ಒಂದು ಲಾಸ್ಟ್ ಟೈಮ್ ಅವರ ಏಪನ ಬೈದನಿಗೆ ದೇವಸ್ಥಾನದ ಮಿಟ್ಟ ಮುಟ್ಟ ನೀರು ಸೊ ಈ ಸಲ ಅವ್ರು ವೀಡಿಯೋ ಕಡ್ಪುರಿಯರು ಹಿಂಗೆ ಸೇಮ್ ಪ್ಲೇಸ್ದ ತೂಲೆ ನಾ ವೀಡಿಯೋನ ಪಾಡುವೆ ಇತ್ತೆ ಈ ಸಲ ಹಿಂಗೆ ವೀಡಿಯೋ ಕಡ್ಪುಡ್ತಿನಲ್ಲ ನೆಟ್ಟು ಪಾಡುವೆ ತೂಲೆ ಓಡೆ ಮುಟ್ಟ ನೀರು ಬೈದನ್ ಬಂದು ಮುರಂದ ಬರ್ಸಾಗ್ ಸೊ ತುಲೆ ಮುರಂದ ಬರ್ಸಾಗ ಜೋರು ತುಲೆ ಮಿತ್ತ ಸ್ಟೆಪ್ಪು ಮಿತ್ತ ಮುಟ್ಟ ಬೈದ ನೀರು ಇಂದು ಕುಡಲ ಫುಲ್ ಆಪುಣಿಗೆ ಇಂಚಿ ಮುಟ್ಟ ನೀರು ಬರ್ಪುಣಿಗೆ ಅಂಚಿನ ಜೋರು ಬರ್ಸಬ್ರ ಬತ್ತಂಡ ಸೊಲೆ ಅಲ್ಲೇ ಎತ್ತು ಮಲ್ಲ ಮಸಾಲೆ ದೋಸೆ ತೂಲಿ ಏತು ಮಲ್ಲ ಮಸಾಲೆ ದೋಸೆ ಅಂದು ತೂಲಿಗೆ ಊಟನಿಗೆ ಕತಾರ ತಿಕ್ಕೊಂಡ ಐತು ಮಲ್ಲ ಮಸಾಲೆ ದೋಸೆ ಚೂನಿ ತಪ್ಪ ಚೂನಿ ಕೂಡ ಬಲಿಪುಲೆ ಒನಸ್ ಮನ್ಪುನ ಟ್ರಿಕ್ಸ್ ಎಂಕಲ್ಲು ಇನಿ ವಾಲ್ಟ್ ಅವೆ ಉಜಿರೆಡೆ ಸೊ ನಮ್ಮ ಪುಟ್ಟನ್ನೇ ಕುಲ್ಲೆ ಮಾಮಿ ಕುಲ್ಲೆ ಪಂಡು ಇನಿ ಎಂಕ್ಲೇನಿ ಮೂಲೆ ಕುಲ್ಲದೆ ನನ್ನ ಎಲ್ಲ ಕಾಂಡೆ ಒಂಜಿ 7 ಗಂಟೆ ಎಲ್ಲ ನನಗೆ ಬಲಿಪುನು ಸೊ ದೇವಸ್ಥಾನ ಪೂರ ಪೋದು ಹೋಟೆಲ್ ಪೋದು ಚಾ ಪಾಡ್ದು ಬಕ್ಕ ಟೈಮ್ ಏಜ್ ಪುರ್ಸೋತೇಜ್ ವೀಡಿಯೋ ಅಂತ ಇತ್ತೆ ಟೈಮು 9 ಗಂಟೆ ಇತ್ತೆ ಮಂತೀನಿ ಪುಟ್ಟ ನಾನು Hello guys, how are you? ಆಯ್ತು ಕೇನು ಈಗ ವ್ಲಾಗ್ ಎಂದಂಡಿ ವ್ಲಾಗ್ ಮಾರೆ ಎಂಚಿನ ಮಾರೆ ಕೊಂಚ ಐಕಿತ ಸ್ಟಾರ್ಟ್ ಮಂತೀನಿ ಎಂಕಲು ಮೂಲ ಕೋ ಎಂಕಲು ಕ್ಯೂರಿಯಾಸಿಟಿ ದಿ ಕಾತು ಪೋ ಅಂತ ಉಂಟಪ್ಪ ಮುಲ್ಲೆಂತುಲೆ ಬದು ಕುಲ್ದಿನಿ ಮೊಕ್ಕಲೆಂತುಲ್ಲೆ ನೇ 6 ಕುಲ್ಲುನ ಜಾಗೆ ಡಾಲ್ಬೋದು ಕುಲ್ದಾಲು 6 ಅವಲುಲ್ಲೆ ಇಲ್ಲ ತಜಮಾನೆ ಮೂಲೆಗೆ ಹೋತೀನಿ ini पुट्टाना किस कर ले Pokri Rami yang kena Pokri Rami joy ಹೊಸ ಸ್ಟೈಲ್ ಇದೆ ಬ್ರೋ ದೇನಿ ನಮ್ಮ ರಾತ್ರಿಗೆ ದಾದ ಸ್ಪೆಷಲ್ ಪಂಡ
ದಾಲ್ ಸಾರು ಇತ್ತಿನದೆ ಮಧ್ಯಾಹ್ನ ಬಕ್ಕಂದೆ ಚಿಕನ್ ಮಂದಿರ ಚಿಕನ್ ಒಂದು ದಾದ ಚಿಲ್ಲಿಯ ಬಪತ ಚಿಕನ್ ಚಕ್ಲಿ ಇಲ್ಲಿ ಪುಟ್ಟೆ ಗುಲ್ಲೆ ಅಟೆ ಉಣ್ಕಾಯಿನ ಮೌಲ್ಯನವನ ಸಾತುಂಡು ಆಲ್ ಸಾಮಾನು ಅಲ್ಲ ಸಮ ಬ್ಯಾಟಿಂಗ್ ಆತಂಡು ಒರ ಚಿಕನ್ ಬ್ಯಾಟಿಂಗ್ ಆಡಲ್ಲ ಬೇಯ್ತನ ಬಂದು ತುಯ್ಯರ ಸಾರಿ ತಿಂದಲು ಎಂಗ್ಲೆಗ್ ದಾಲಿ ಕಜಿಪುಲ ಸಾಮ ತಿಂದಲು ಕಾಜಿ ಪುರ ತಿಂದ ಎಂಗ್ಲೆಗ್ ಆಲಿ ಆಲ್ತುಲೆ ಪುಚ್ಚೆಗೆ ಹಾಕುನ ಇಟ್ಟು ಹೋದು ಚಿಕನ್ ಸೋರಮ ಒನಸ್ ಮನ್ಕು ವರಪ್ಪ ಬಗ್ಗ ಇಕುಲ್ಲ ಉನ್ಲೆ ಪುಟ್ಟೆ ಬ್ಯಾಟಿಂಗ್ ಸ್ಟಾರ್ಟ್ ಮಂತಿ ಮಾತ ಒಟ್ಟಿಗೆ ಕುಲ್ದು ಅನಸ್ ಬಂತೊಂದಿಲ್ಲ 6 ಪ್ಯೂರ್ ವೆಜ್ 6 ನಾನ್ ವೆಜ್ ತಿನ್ಪುಜೇರು 6 ಪ್ಯೂರ್ ವೆಜ್ ತಿನ್ಪುನಿಜ್ಜಿರ 6 ನಾನ್ ವೆಜ್ ಟೊಮೆಟೊ ಸಾರ್ಲ ಸೋಯಾಬೀನ್ಲ ಮತ್ತು ಮಂದಿರ್ ತಿಂತೀರ್ ಮಧ್ಯಾಹ್ನದ ಅಲ್ಲ ವಾಚ್ ಜೋನಿ ಎಡೆಗೆ ವಿಡಿಯೋನ ಇನ್ನಿತ ವೆಂಡ್ ಮನ್ಪೆ ಬಾಯ್ ಬಾಯ್ ಧನ್ಯವಾದಗಳು ಸಬಕರಾಯ್ಬು ಸೊ ಇಡೆಗೆ ಎಂಡ್ ಮನ್ಪೆ ಇನ್ನಿತ ಆರು ಬಿಸಿ ಪರ್ಸನ್ ಹಾಯ್ ಬಾರ್ಲಿ ವಿಡಿಯೋ ಬಿಸಿ ಇಪ್ಪು ಯೂಟ್ಯೂಬ್ ಮಲ್ಲ ಡಿಸ್ಪ್ಲೇ ಯೂಟ್ಯೂಬ್ Bye guys. Next week ಬಾಯ್ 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 ಗೈಸ್ ಹಲೋ ನಮಸ್ಕಾರ ಮಾತ್ರಿಗಳ ಗುಡ್ ಮಾರ್ನಿಂಗ್ ಇನಿ ಐತಾರ ಸೊ ನಮ್ಮ ಇನಿ ಕಾಂಡೆನಿ ಉಜಿರಿ ಇರ್ದು ಇದಾಡೊಂದು ಬದ್ಬಕ್ಕೆ ಎಂಚಿನ ಸಂಡೆಗೆ ಇದಾಡೊಂದು ಬತ್ತೀನಿ ಸೊ ಎಂಚಿನಪ್ಪ 8 ಗಂಟೆ ಬಿದ್ದಾರ್ದಯ್ಯ ಎನ್ ಮಂಟಿ ಬಿದ್ದಾರ್ದನ ಎನ್ಮ ಇರುವತ್ತಿನ ಬಿದ್ದಾಡ್ನಾಗ ಇತ್ತೆ ಗಂಟೆ ಇತ್ತೆ ತಾಂಡ್ಬಿಟ್ಟ 9:49 ಆಂಡ್ ಅಂಚ ಪುಟ್ಟನ್ನಿಲ್ಲಿರು ಪುಟ್ಟನ್ನೇ ಇಡಿ ಡ್ರಾಪ್ ಮನ್ಪೆರೆ ಬಾಡಿಗೆ ಬತ್ತೀನಿ ಅಂಚ ನಿದ್ರೆ ಒಂಜಿ ಅದೇ ತುಳಿ ಮುಲ್ಪ ಸಾಜಿಡ್ ಬಂದಾಗ ಒಂಜಿ ಇಂದು ಗೊಬ್ಬರ ಲೆಕ್ಕೊಂಡದ್ದು 250 ರೂಪಾಯಿ ಬಂಡೇರು 100 ರೂಪಾಯಿಗೆ ತಿಕ್ಕನು ಫಿಕ್ಸ್ ರೇಟ್ ಹೆಂಗಲ್ಲ 100 ರೂಪಾಯಿ ಯಾಕಂದ್ರೆ ನೆಟ್ಟ ನಿಜವಲ್ಲ ರೇಟ್ ಕಮ್ಮಿ ಒಪ್ಪದ ಅವನನ್ನು ಇಲ್ಲಾಡ್ತು ಓಡ್ದು ಅಂಚ ನಮ್ಮ ದಿತ್ತೆಗೊಂಜಿ ತೂಯಿನ ಬೋಟ್ಲಿ ರಪಕ್ಕ ತೂದು ಕೇನಿಯಲ್